Friends, welcome back to my YouTube channel. ಇಂಚೆಲ್ಲರ್ ಮಾತೆರ್ಲ ಸೌಖ್ಯಲ್ಲರ್ ಪಂದೇನೆ. ಎನ್ನುವೆ ಏರ್ಪುರೇನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿಜಾರ, ಸಬ್ಸ್ಕ್ರೈಬ್ ಮಲ್ಪಲೆ ಪನ್ನೊಂದು ವೀಡಿಯೋನು ಶುರು ಮಲ್ತೊಂದಿಲ್ಲ. ಇತ್ತೆ ಮೀದ್ ಪೂರ ಬತ್ತನು, ಮೀದ್ ಬತ್ತದು ಕುಲ್ದುನು. ಇನಿ ರಕ್ಷಾ ನಮ್ಮ ಇಂಗ್ಲೆಗ್ ಪೆಜಕಾಯಿ ಪತ್ತೊಂಬೈದಿರ್ತಲಿ. ಮಸ್ತ್ ವರ್ಷ ಆಂಡ್, ಮಸ್ತ್ ವರ್ಷ ಆಂಡ್ ಪಂಡ ಜಿಯಾನ್ ಇಲ್ಲಿ ಎಪ್ಪುನಾಗ ಬೆಳ್ತಂಗಡ್ ತಿಂದಿತ್ತೆ. ಇನಿ ಮೂಲು ತಿನ್ನೊಂದುಲ್ಲೆ. ಎಂಕ್ಲೆನ ಇಲ್ಲಡ್ ಮರ ಇಜ್ಜಿನೆತ್ತ. ಎಂಕಂತೂ ಭಾರಿ ಇಷ್ಟ, ಐಕೋಸ್ಕರ ಪತ್ತೊಂಬತ್ತಿತ್ತೀರು. ಇದು ಕೂಡ ಮೂಲು ರಕ್ಷ ಪತ್ತ ತಿತ್ತೊಲಿಗೆ ಅತದೆ ರಕ್ಷಾ ಓಡ ಇನ್ ತಿಂದಾರ ನಿಕುಲೆ? ಒಂಜಿ ತಿಂದದಾಂಡ್. ಎಂಕ್ ಒಂದು ಅಕ್ಷತಕ್ಕ ಪತ ಆತಿತ್ತೇರು ತಿಂದು ಮಲ್ಲನೆ ಅಂದಿತ್ತಿತ್ತೆ. ಮೂಲೊಂಜಿ ಪತ ಆತ್ತೊಲ್ ಪೋದು. ಮುಂದೆ ಎಲ್ಲಿ ಉಂಡು ತಲೆ ಮೂಲ ಒಂದೇನೊಂಜಿ ತಿನ್ಕನಮ್ಮ ಶೋಕ್ ಮಲ್ತದೆ. ಊರುಡು ಇತ್ತೆಂಡುಂಡತೆ ಅವು ಒಂದೊಂದು ಪೂರ ತಿಂಡ್ರ ತಿಕ್ಕೊಂಡು ಕಾಡೆಲಕ್ಕದಿ ಶುರು ಆಪುಂಡು. ಗುಜ್ಜೆ, ಕುಕ್ಕು, ಪೆಜಕ್ಕಾಯಿ ಪಂದ್. ನನ್ನ ಪೆರಂಗಾಯಿ ಒಂಜಿ ಬಾಕಿ ಉಂಡು. ಪೆರಂಗಾಯಿದ ಮರ ಉಂಡೊಂದು ಗೊತ್ತುಜಿ ನಾನು ಅತದೆ. ಮೊಲೆಗ್ ಬಾರಿ ಅಕ್ಕ ವ್ಲಾಗ್ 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 ಅಂದಿತ್ತು. ಬರೀಟೆ ಕುಲ್ದೋಲು ಪಾತಿರ್ತೆ ವ್ಲಾಗಡು. ಆ ನಾಚಿಗೆ ಹಾಪುಂಡಲೆಗೆ ಪಾತಿರ್ರ. ಹಾಯ್ ಬಾನ್. ಹಾಯ್. ನಾನೊಂಜಿ ಯೂಟ್ಯೂಬರ್ ಆವೊಡು ನಮ್ಮನ ಊರುಡು. ಆ ಅಂದ ರಕ್ಷ ಇತ್ತೆ ಬೊರ್ಚಿ ಮಲ್ಲಾಯಿ ಬೊಕ್ಕ ಓದುದು ಪೂರ ಆಪುಂಡತ. ಐಡ್ದು ಬೊಕ್ಕ ರಕ್ಷಣ್ ಪೋಯನಾ? ಪೋಯ್. ಆಯ್ತೆ ಮೀದ ಬರ್ಪಕ್ಕ ಪಂದು ಪೋಯಿನಿ. ಅಶ್ವಿನಕ್ಕ ಬರ್ಪೆ ಮೀದ್ ಅಂದ್. ಅಂಚ ಇತ್ತೆ ನಾನು ಮೀದ ಬರ್ರೆ ಯಾವ ದಾದ ಪಂಡ ಜಿಯಾನಗಲೆ ಖುಷಿ ಆಪುಂಡತೆ ಗೊಬ್ಬರ. ಅಜ್ಜಿ ಪುಲ್ಲಿನ್ಲೆ ತೊಗೊತೀರ್ ಮೀಯಾರ. ಅಂಚ ರಡ್ಡ್ ಜನ ಉಲಾಯ್ಡ್ ಕತೆ ಪೂರ ಪಾತೆರ್ದು ಮೀದು ಪೂರ ಬರ್ಪೇರು. ಅಂಚ ಆಯ್ಗ್ ಅಮ್ಮನ ಬೆರಿ ಏನಾಪುಂಡು ಅಜ್ಜರ್ ಬತ್ತೇರ್ನ ಅಜ್ಜರ್ನ ಬೆರಿ. ಅಜ್ಜರ್ ಕೆಲಸಡ್ ಬರ್ರೆ ಪುರ್ಸೊತ್ತು ಇಜ್ಜಿ. ಇಲ್ಲೆತ್ತೊಂದು ಕಂಡೋಗೆ ಪಾರುವೆ ಅಜ್ಜ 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 ಪನೊಂದು. ಅಂಚ ಬೊಕ್ಕ ಏನಪ್ಪ ಪಂಡ ನಮ್ಮ ಒಂಜಿ ಪೆಜಕಾಯಿ ಕಟ್ ಮಲ್ಪುಗ. ನೀನು ಮೊಬೈಲ್ ಓಲ್ ದೀಪುನು ಎನ್ನ ಪೆಜಕಾಯಿ ತೋಜಪ್ಪ. ಮುಲ್ಪ ಅಲ್ಪ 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 ಕಂಡಿಲೇಡ್ ದೀವೊಲಿ. ಎಡ್ದುಕ ದಿಯರಾಪುಣ ನಿಮಿಷ ಕತ್ತಲೆ ಪಿದಾಯ್ದ ಲೈಟ್ ಪಾಡ್ಲಿಗೆ ಪಪ್ಪ. ಪಪ್ಪ ಒಂದು ಕಟ್ ಮಲ್ಪುಲೆ ಕಂತುಂಡು ಪೆಜಕಾಯಿ ಒಂದು ಲೈಟೆಡ್. ಒಂದು ಆಪುಜಿ. ಪೋ ಅಜ್ಜಡ ಮಾಮಡ ಕೊಡು ರಕ್ಷಾ. ಕಟ್ ಕೊಡು. ಅವು ಗಟ್ಟಿ ಉಂಡು. ಪಪ್ಪಡ ಕೊರಿಯೋ ಮಸ್ತ್ ಕಂತುಂಡದೆ ಕೈಕ್. ಪಪ್ಪನಕ್ಲೆನ ಕೈ ಗಟ್ಟಿ ಉಂಡು. ಕೆಲಸ ಮಲ್ತು ಮಲ್ತು ಮಲ್ತದೆ. ನಮ್ಮ ಇಲ್ಲದ ಕುಳ್ಳುನತೆ. ಅಂಚ ಅದೆ ಮಸ್ತ್ ಮುಳ್ಳುಂಡದೆ. ಕಾಯವು ಅವು ಕಾಣದೆ, ಈ ಕಾಣದೆ ಕಾಯ ಅವಳ ಕೊಡ್ಚಿ ಒಪ್ಪಂಚಿ ಕೊಡು. ಎಲ್ಲ ಗೊತ್ತಿಲ್ಲ. ಒಂದು ಕಾಯಿಗೆ ಪಪ್ಪ ಅಂಡೇರಲ್ಲಿ ನೆಟ್ ಒಂದು ಬರಿ ಮುಂಡತೆ ಅಂತ ಎಡ್ಡೆ ಅಂಡ್ ಅಕ್ಷ ರಕ್ಷಾ ಕಥ ಆಗ್ತಾನೆ ಇಜಿನ ಮರಿಯರಿ ಕೊಡ್ತೀನಿ. ಪೆಜಕಾಯಿ ಜಪ್ಪಾರ ಪೋದು ತಿನ್ನನ್ಲೆ ಕಾಲು ಪೋತುಂದೆ. ಒಂದು ಮಸ್ತ್ ಪರ್ದುದನು ಪೆಜಕಾಯಿ. ಪುಲಿ ಉಂಡದೆ. ಹ್ಞೂ, ಅದೆಂತ ಪುಲಿ ಪಾಪ? ಇದು ಸ್ವೀಟ್ ಇಪ್ಪನ ಒಂದು ಬಂದು ಕಾಯಿ ಕೊಯ್ಯಿತು. ಅಂಚೆನ ನಮ್ಮನೆ ಇಲ್ಲ ಗಮ್ಮತ್ ಇತ್ತಿನತೆ ಹೋಗು ದುಂಬು ಅಂಡ. ಕಾಯಿ ತಿಂಡ್ರ ತಿಕ್ಕೊಂದಿತ್ತೀಜಿ ಎಂಕ್ಲೆ ಇಲ್ಲಡ್ನೆ. ತಿಂಡ್ರ ತಿಕ್ಕೊಂದಿತ್ತೀಜಿ ಮಲ್ಲ ಮರ ಆದಿತ್ತಂಡು. ಅವು ಮಂಗೇರ್ಲಿಗೆ ಒಂದಿತ್ತಂಡು ಒಂದಿತ್ತ ಮೊನ್ನೆ ಇಲ್ಲಡಂದು. ಕಾಯಿ ಹೋಗಿತ್ತು. ಅಕಲ ಒಂಜಿ ತಿಂದ ಆತದೆ ಮೀದ ಬನ್ನೆಟ. ರಡ್ಡು ತಿಂದೇರಾ? ಹ್ಞೂ. ಚೋಲ್ ತಕ್ಕೊಡ್ತೇವೆ ಪೆತ್ತಲವಾಡಿ. ಇನ್ನೇರಿ ಕಟ್ಟೇನು? ಪೆತ್ತಲವಾಡಿ. ಇರಗ್ಯಾವ ಇನ್ನು ಅಜ್ಜಾರು ಉಂಡದೆ. ಬಾಯಿ ಬೇನೆ ಹಾಕೊಂಡು ಜಿಯನ್ನ ಪಪ್ಪ ಪಂಡೆ ಒಂದು ಪೆಜಕ್ಕಾಯಿ ಇಂದು ಒಂದು ಐಕ್ ಬಿತ್ತುವಾಡ್ರ ಅಂಡಿ. ಏನಾರೆ ಮಸ್ತ್ ಇಷ್ಟ ಜಿಯನ್ನ ಪಪ್ಪಾಗ ಪೆಜಕ್ಕಾಯಿ. ಪೆಜಕ್ಕಾಯಿ ಇಂದ ದುಂಡು ತಿನ್ನೊಂದಿತ್ತೇರಿಗೆ ಅಂಚ ಐಕಿತ್ತೆ ಪನ್ನೇಕ್ ನೆತ್ತ ಬಿತ್ತುವಾಡೋಳಿಗೆ. ಆರು ಬತ್ತು ವರ್ಷ ನಿಂಗೆ ಬನ್ನ ಮರ ಬಂದ ಆರುಂದು ಅರೆ ಊರ್ದ ಪೂರ ಉಂಡದೆ ಮಸ್ತ್ ಇಷ್ಟ. ಕುಕ್ಕು ಅವು ಪೂರ. ಅಂಚ ಬತ್ತೇರ ಮಗಳು ಅಜ್ಜಿಲ ಪಿಲ್ಲಿಲ ಆಂಡ ಮೀದ ಇಂಚಿದ ಬರ ಇದೆ ಬಂದಾಯ್ ವೈರಸ್ ಕಟ್ಟೊಂದು ಬರ್ಪುನತೆ. ಅವು ಏರ್ಲಿ ಇತ್ತಂದಾಯ್ ಬರ್ಪುಜಿ. ಆಗೊಂಜ ನಂಜಿ ಕೊರ್ಪೆ ಬೊಕ್ಕವಾದ ತಿಪ್ಪೆ. ಪೆತ್ತಲವಾಡಿ. ಹ್ಞೂ, ಇದು ಉಂಡಾಯ್ತು. ಆಯನ ಪೂರ ವೀಡಿಯೋಡ್ ಆಯನ ಎಪ್ಪುನು ಏನಾರು ಜಾಸ್ತಿ ಆಯನ ತೋಜುವೆ ಊರಿ. ಒಲ್ಪ ಪಂಡಲ್ಲಿ ಬೆರಿಯ ನೆಪ್ಪಿ. ಘಾಟ್. ಜಿಯಾನಗ್ ಬಾರಿ ನೆನಪಾಪುನ ಆಯನ ಬೊಂಬಾಯಿ ಪೋಯ್ ಬೊಕ್ಕ ಕಪ್ಪುದ. ಹೌದಲ್ಲ? ಹೌದಾ ಜೊಪ್ಪು? ಹೌದಲ್ಲ? ಮೋಡ ಊರು ಬತ್ತೇನೊಂದು ಪೂರ ತೂವರ ತಿಕ್ಕೊಂಡು ತಿರ್ಗಾವು. ಈ ಒಂಜೇ ಕಡೆ ಇಟ್ಟು ಬತ್ತು ಚಾಂಚ. ಹ್ಞೂ. ಕತ್ತಲೆ ಅಂಡ ಇಂಚ ತೋಜುಂಡು ಊರು ಊರು ಜಾಂಡು ಅಂತ ತಿರ್ಗಾರ್ಲ ತಿರ್ಗಾರ ಎಡ್ಡೆ ಇಂಕ್ಲೇನ ಒಂದು ಕಂಬ ನೆರ್ದು ತೀರ್ತೀನಿ ದಾದ ಬಂಡ ಮುರನ್ ಟರ್ಪಲ್ ಪಾಡ್ದಿತ್ತಿರ್ಗೆ ಆ ಗಾಳಿ ಪೋತುಂಡು ಮುರನ್ ಮಸ್ತ್ ಗಾಳಿ ಬರೊಂದಿತ್ತಿನತೆ ಅಂಚ ಏನು ಒರ್ತಿ ತಿನ್ನೊಂದುಲ್ಲೆಂದು ಏನು ನೋಡ್ಚಿ ಒಂದು ನಾಲ್ಕು ಜನ ಪಾಲಾಂಡು ಇಂಕಲ್ನ ನೀರು ಒರ್ತಿ ತಿನ್ನೊಂದಿಲ್ಲ. ಎಂಕಲ್ ಪೂರ ಕಡೆ ಪೂರ ತಿಂತಾತನ್. ಅಂದೆ ನನ್ನ ಪೆಜಕ್ಕಾಯಿ ತಿಂದದಲ್ಲ ಅಂಡು ನನ್ನ ಇನಿತ ಅಂಡು ಇನಿತ ಪ್ರೋಗ್ರಾಮ್ ಮುಗಿಂಡು ತಿನ್ಪುನ ಪೂರ ತಿಂದೆದು ಅಂಚ ಯಾನಿತ್ತೆ ಜಾಲ್ಡ್ ಒಂಜಿ ರೌಂಡು ತಿರ್ಗಗ ಅಂಡು ಕತ್ತಲೆನ ಗಿಡ್ಡ ಅಪ್ನತೆ ಜಾಲ್ಡ್ ತಿರ್ಗಾರ. ಅದಕ್ಕೋಸ್ಕರ ಜಿಯಾನ್ ಆಯನ ಮೆಗ್ಯನೊಟ್ಟು ಗೊಬ್ಬೊಂದುಲ್ಲೆ ಉಲಾಯಿ ಇರ್ಲೇರು ಅವು ಟೆಂಟ್ ಉಂಡತೆ ರಡ್ಡ್ ಜನ ಉಲಾಯಿ ಪಾಡ್ದು ಬಿಡ್ತು ಗೊಬ್ಬೊಂದುಲ್ಲೇರು. ಅಂಚ ಬೊಕ್ಕೇನಪ್ಪ ಪಂಡ ತೂಕ ಇನ್ನೇನ ಪೂರ ವೀಡಿಯೋ ಹಾಕೊಂಡು ಒಂದು ಎಲ್ಲಂಚು ಕಡೆ ಪಾರುಂಡು ಅವು ಬೇತೇನೆ ವೀಡಿಯೋ ಬರು ಒಂದು ಕಾಂಡೆ ಮುಟ್ಟಿ ಅದು ಕಂಟಿನ್ಯೂ ಹಾಕೊಂಡು ಗೊತ್ತಾಂಡ ಗೊತ್ತಾಪುಂಡತೆ. ಅಂಚ ಮಾತೆರೆಗ್ಲ ಗುಡ್ ಮಾರ್ನಿಂಗ್. ಎಂಕ್ ಕಾಂಡೆ ವೀಡಿಯೋ ಕಂಟಿನ್ಯೂ ಮಲ್ತೊಂದುಲ್ಲೆ. ದಾದ ಪಂಡ ಇನಿ ಎಂಕ್ಲೆಗ್ ಒಂಜಿ ದೇವಸ್ಥಾನ ಪಾರುಂಡು ಓಡೆ ಏನಂದು ನೆಕ್ಸ್ಟ್ ವ್ಲಾಗ್ಡ್ ಗೊತ್ತಾಪುಂಡು. ದಾದ ಪಂಡ ಎಂಕ್ ಗೊತ್ತುಜಿ ಏತ್ ವ್ಲಾಗ್ ಪೂರ ಮಲ್ಪರೆ ಆಪುಂಡು ಉಂದು ದಾಯೆ ಗೊತ್ತುಂಡೆ ಇನ್ನಾಯ್ಟ್ ಮೊಬೈಲ್ ಚಾರ್ಜ್ ಇಜ್ಜಿ ಪಂಡ ಉಂಡು ಪೋದು ಬನ್ನಟೆಯ ಉಂದು ಆಪುಂಡು ಲೈಟ್ ಇಜ್ಜಿ ಎಂಕ್ಲೆಗ್ ಪುಲ್ಯ ಕೋಲು ಪೋತುಂಡು ರಾತ್ರೆ ಚಾರ್ಜ್ ಇಜ್ಜಿ ಜೆಪ್ಪೊಲಿ ಪಂಡ ಮೊಬೈಲ್ ತೆಡಿಲಿ ಏಪ ಬರ್ಪುಂಡು ಗೊತ್ತಾಪುಜಿ. ಐಕೋಸ್ಕರ ಅಮ್ಮ ಕಾಂಡೆನೆ ದೀಲ ಪಂಡೆರ್. ಅಂಚ ಕಾಂಡೆ ಏತಾತ್ ಕುಲ್ದಿನಿ ಯಾನ್ ವೀಡಿಯೋ ಮಲ್ಪುನೆರ್ದಾತ್ರ ಮಸ್ತ್ ಚಾರ್ಜ್ ಖಾಲಿ ಆಪುಂಡು ವೈಫೈ ಪೂರ ಚಾಲಿ ಇಪ್ಪುಂಡತೆ. ಅಂಚ ಬೊಕ್ಕ ಏನಪ್ಪ ಪಂಡ ನನ ಇತ್ತೆ ಪಿದಾಡ್ರ ಬೋಡುಂಡು. ಯಾ ರಮ್ಯ ಆಶಾನಕುಲು ಪೂರ ಉಲಾಯಿ ಉಲ್ಲೆರ್. ರಮ್ಯ ಕೆಲಸ ಮಲ್ತೊಂದು ಉಲ್ಲೋಲು ಕಾಂಡೆದ ಒರತ್ತ ಪೂರ ಕೆಲಸ ಆವಡತೆ. ಅಂಚ ಜಿಯಾನ್ಲ ಲಕ್ಕುದು ಊರುಡು ಉಲಾಯಿ ಉಂತೊಂದು ಕೂಲಿ ದೆಕ್ಕೊಂದಿತ್ತೆ ಮುಲ್ತುಲ ಇತ್ತೆ ಮರತ ಅಡಿಟ್ ಉಂತೊಂದು ಖುಷಿ ಆಪುಂಡು ಇತ್ತೆ. ಚಪ್ಪಲ್ ಬೂರುಂಡಾ ನಲ್ಲದಲ್ಪ ಮೋನೆ ದೆಕ್ಕೊಡು ಪೋದು ಮೊಕುಲು ರಡ್ಡ್ ಜನ ಮಾತೆರೆಡ್ ದುಂಬುಲಕ್ಕದೀರು. ಅಂಚ ಕಾಂಡೆಗಿನಿ ಚಪಾತಿ ಮಲ್ತಿತ್ತೆ. ಅವು ಕಂಡ ತೊಜಪ್ಪಾಗ ಕಂಡ ತೊಜಪ್ಪ ಅವಡಿಗೆ ಜಿಯಾನ್ ಪನ್ಪುನು ಅದ ಜಿಯಾನ್ ದೂರ ಬಾರುಂಡು ಬಾಬು ಇತ್ತೆ ದೇವಸ್ಥಾನಗ ಇಂಚಿ ತಿರ್ಗಲೆ ಮುಸುಂಡು ತೋಜಪ್ಪ ಅಲ್ಲಿ ಇರು ಕೂಲಿ ದಕ್ಕುನ ದಾದ ಪಂಡ ಸೀರೆ ಎಲ್ಲ ಪತ್ತೊಂಬೆ ಇಜ್ಜಿ ಯಾನು ಎನ್ನ ಮೆಗ್ಗಿನಕ್ಲೆನ ಸೇಮ್ ಸೀರೆನೂ ಉಂಡು ಐನ ತುತ್ತುಗ ಅಂದ್ ಅಮ್ಮಲ ಕನ ಒರ್ಚಿ ನಾನು ಪೂರ ಪನೊಂದು ಇತ್ತೇರು. ದಾದ ಪಂಡ ಪತ್ತೊಂಬರ ಪೂರ ಬಂಗ ಆಪುಂಡು ಅತೆ ಇಜ್ಜಿಂಡ ಒಂಜಿ ರಡ್ಡ್ ಸೀರೆ ಪತ್ತೊಂಬರ ಇತ್ತೆ. ಐಕ್ ಈ ಸರ್ತಿ ಮೆಗ್ದಿನನೆ ಉಂಡು ಸೀರೆ ಐನೆ ತುತ್ತುವೆ ಅಂದ್ ಅಲ್ಲ ತೋರೆತ್ತೊಲತೆ. ಅಂಚ ಅವು ಆಪುಂಡು ಎಂಕಿತ್ತೆ. ಬೊಕ್ಕ ಏನಪ್ಪ ಪಂಡ ದುಕ ಇನಿ ಕಾಂಡೆಗ್ ಚಪಾತಿ ಮಲ್ದೆರ್ ಇತ್ತೆ ನೂಡಲ್ಸ್ ಆವೊಂದುಂಡು. ನೂಡಲ್ಸ್ ಬೋಡ್ತಿನಕ್ಲೆ ನೂಡಲ್ಸ್ ಚಪಾತಿ ಬೋಡ್ತಿನಕ್ಲೆ ಚಪಾತಿ ಎನ್ನ ಪೂರ ನಿಲವರಿಸಿನ ಕೋಲ್ ಪೂರ ಜಗಳ ಪೀರಲೊಂದು ಉಂಡು ಅವಲ ದೆಕ್ಕಲೆ ಪೋಲಿ ಒಟ್ಟಿಗೆ ದಾದ ನಿಲವರೆ ಸರ ರೆಡಿ ಆವೊಂದುಂಡು ಅತ್ತೆ. ಅಂಚ ಶೀತ ಆತನ ಜಿಯಾನ ಶೀತ ಆತನ ಆ ಓರ ಓರ ಚಪ್ಪೆ ನೀಡು ಗೊಬ್ಬುಂಡು ಬೊಕ್ಕ ಏನು ಆಪುಂಡು ಜಿ ಅಂತುಲೆ ಮೆಗ್ಗೆ ಅಂತ ಉಂಕುನು ಪದ್ಯ ಬನೋಡು ಭಾರಿ ಆಸೆ ಆಪುಂಡು ಜಿಯಾನ್ ತೂಂಕಾರ ಜಕ್ಕೆಳ್ಳು ಜೆಪುಡಾರ ಮಾತ್ರ ತಮ್ಮು ಜೆತ್ತದಿಜ್ಜೆ ತುಲ ತಮ್ಮು ಜೆತ್ತದಿಜ್ಜೆ ಮೆಲ್ಲ ತೂಂಕೊಡು ಒಂದೊಂಜಿ ಪೂ ತುಲೆಗೆ ಅರೆಗಲುಡೊಂದು ತೋಜ್ಜಿ ಪೂ ಮರಿಯಲನಗಲ ಇಂಚ ಆಪುಂಡು ಒಂಜಿ ಏರ್ನಲ ಇಲ್ಲಡ್ ಉಂಡಾ ಅಂತ ಪನ್ಲೆ ಕಮೆಂಟ್ ಮಲ್ತ್ ಪನ್ಲೆ ಎಂಕ್. ಈ ಸರ್ತಿ ನೆಟೆದ ಪೂರ ದೈ ದೆತ್ತುಂಡು ನೆಟೆ ಜಿನ ರಾಶಿ ದೈ ಇತ್ತುಂಡತೆ ಐಕ್ ಇತ್ತ ಕುಡ ನಡ್ರ ಪಂದುಂಡು ಬರ್ಸ ಒಂಜಿ ಸರಿ ಬರಡುಂದು ಇತ್ತದಲೆ ನೆಟೆ ಪೂರ ದೆತ್ತು ದೆತ್ತು ದೀತುಂಡು ಉಂದೆಟ್ಲ ಪೂ ಆತುಂತುಲೆ ಅವು ಮಲ್ಲ ಮರನೇ ಆದಿತ್ತುಂಡ ಐನ್ ಕಡ್ತುದಿತ್ತೆ ಆತ್ ಮಲ್ತುದಿತ್ತೆ ದಾದ ಪಂಡ ಬೈಕ್ ಪೂರ ಬರ್ಪುಂಡ ಬಂಗ ಆಪುಂಡತೆ ನೆಟೆ ಅಂಚಾದ್ ಲೈಟ್ ಬತ್ತುಂಡ ಪಪ್ಪ ಮನಿ ಪ್ಲಾಂಟ್ ತತ್ತುಲೆ ಮುಳು ಏತ್ ಮಲ್ಲ ಆತುಂಡು ಇರೆ ಅಂದ್ ಸೊರ್ಕುದು ಪೋಪುಂಡು ಪನ್ಪೆರತೆ ಅಂಚ ಆತುಂಡು ಬೂರ್ದುಲೆ ಏತೇತ್ ದಪ್ಪಾದ್ ಪೋತುಂಡು ಇಂಚ ಇನಿ ಎಂಕುಲು ಕೂರನ್ ಬುಡ್ದು ಪೋವೊಂದುಲ್ಲ ಇಲ್ಲ್ ಕಾಪಾರ ಕಾಪೋಡು ಇಲ್ಲ್ ಆ ಅತ್ತೆ ಎಂಕುಲು ಪೋಯಿನ ತೂದು ಇಲ್ಲ ತಿರ್ಗುನತ್ತು.